ಏನ್ ಚೊಲ್ಲರು ಏನು ಸಾರಲ್ಲ ಏನ್ ಚೊಲ್ಲ ಬೊಕ್ಕ ಯಾನಿತ್ತೆ ಅಂಗಡಿ ಹಿಡ್ದು 2 ಗಂಟೆಗೆ 7:45 ಬರ್ತೀನಿ ಏಪ ಬೀರಪ್ಪ ಇತನ ಮಾರಿ ತಿನ್ಪು ಜನ ದಿನಾಲ ಅರಿಯತ್ತು ನುಪ್ಪು ಅರಿಲ ಅಂಡಲ ಎಂಚ ಉನ್ಪಿನೋರಿ ಅನ್ನ ಫೋನ್ ಎಂಚ ಬಯ್ಯ ಕೈಪೀರ ಮಮ್ಮಿ ಬಸ್ಸಲೆ ಎಂಚ ಉನ್ಪಿನಾಯ್ತು ಕೈಗೆತ್ತು ಬಾಯಿ ದೀಪಿನಿ ಬುಲ್ಕ ದಿಂಗುನು ಅಂಡ ಮಣ್ಣಿ ಕಾಮಿಡಿಯಮ್ಮ ಕಾಮಿಡಿಯಮ್ಮ ಖರ್ಜೂರದ ಅವು ಪಾಡ್ದಿತ್ತ ಮರ್ದ್ ಮಸ್ತ್ ಚೆನ್ನಾಗಿ ಕೇಂದ್ರ ರೈಟ್ ಕಮೆಂಟ್ಸ್ ಅವು ಮರ್ದ್ ಮಲ್ಪುನನೇ ತೋಜಾಲಿ ಅಕ್ಕ ಕೆಲವರು ಬಂತೇರಿ ಕರೆಕ್ಟ್ ತೋಜದೆ ಇನಿ ಇರೇಕಿಂದ ಮತ್ತೆ ಏರ್ ಪಣ್ಣಿ ಇಂತ ಬ್ಲಾಗ್ಸ್ ತುಲೆ ನಿಗಲ ಇಷ್ಟ ಆಣೆ ಕಲೆ ಲೈಕ್ ಕೊರ್ಲೆ ಎಂಚಿನ ಯೂಟ್ಯೂಬ್ ಪ್ಲೀಸ್ ತೂಲೆ ಅನ್ನ ಎಂಚಿನ ತೂಪಿನಿ ಅನಿಕಲ್ ಎಂಚಿನ ತೂಪನಿ ಎಂಚಿನ ತೂರ ಬಾಕಿ ಉಂಡು ನನ್ನ ಇತ್ತೆ ಫಸ್ಟ್ ವಿಷುಗೊಂಚಿ ಮರ್ದ್ ಮಲ್ತೊಂದುಲ್ಲೆ ಆಗ ದೊಂಡೆ ಬೇನೆ ಉಂಡು ಸಿತ್ತ ಅದು ನಾ ಎಂಡ ಟ್ಯಾಬ್ಲೆಟ್ಸ್ ಒಂದು ಸ್ಯಾಂಪಲ್ ದಾ ನಾನು ದೆತೊಂಡು ಕರೆಕ್ಟ್ ಆಪು ಆಯ್ಕೆ ಒಂದು ತಪ್ಪುದ ಬಾರಿ ಎಡ್ಡೆ ಮರ್ದ್ ಮಾತ್ರ ಮರ್ದರೆ ಪುನಃ ಆಯ್ತ ಪುದಾರ್ ಬಂಡ್ರೆ ಬಲ್ಲಿಗೆ ಅಂದ ಓಕೆ ಓಕೆ ಗಿಡ ಪುದಾರ್ ಬಂದ್ಯಾ ಬಂಡ್ರೆ ಬಲ್ಲಿ ಗಿಡ ತೂನಾಗ ಗೊತ್ತಾಪುಣ ತಗಲಿ ಎಂಗ ಅಂದಾಜ ಬೋಲಿ ಎಂಗ ಅಂದಾಜ ನಾನು ವಿಷುಗೋಸ್ಕರನೇ ಸ್ಪೆಷಲ್ ಅದು ನಡ್ತೀನಿ ನಡ್ರೆ ಬಲ್ಲಿಗೆ ಇಲ್ಲ ಅಲ್ಪ ಅಂಡಲ ಎದಾಗಲ ಸಿತ್ತ ತೆಮ್ಮ ಉಬ್ಬೆಸೆತ್ತನ್ ಮಾತ ಸೀಕದನೆ ಉಪ್ಪುನಿ ಗಲ್ಫ್ ದಾಂಡ ತಾರನೆ ಕಟ್ತದ ಚಿನ್ನೆ ದೋಷೋಗ್ಲ ಮಸ್ತಿ ಎಡ್ಡೆ ಚಿನ್ನೆ ದೋಷೋಗು ಬೊಕ ಜೋಕುಲು ಹಠ ಮಲ್ಪುನೆಕ್ ಬೊಕ ಕಫೋಕು ಉಬ್ಬೆಸೋಗು ಪಂತಿನ ಮರ್ದು ಒಂದು ಬಾರಿ ಎಡ್ಡೆ ಮರ್ದು ಅಂತ ದಿಂಗರೆಲ್ಲ ಕೊಡ್ಪ ನಮ್ಮ ಅಂತ ಮಿತ್ತು ಪೂಜರೆ ಟಾನ್ಸಿಲ್ ಆಯ್ನೆಕ್ ಬೊಕ ದಿಂಗರೆಲ್ಲ ಕೊಡ್ಪ ಶುಂಠಿ ರಸ ತುಂಬೆ ರಸ ಬೊಕ ನೀರುಳ್ಳಿ ರಸ ಜಿಲ ಪಾಡ್ದು ತಿಗತ್ನೆ ಪಾಡ್ದು ಕೊರೋಡು ಕಾಲಿ ಕಾಂಡೆ ಕಾಲಿ ಬಂಜಿ ಮಾತ ನಿಖಿಲೆ ಡಾಕ್ಟರ್ ಅನ್ನ ಬಗ್ಗೆ ಎಂಕಲ್ ದಾದ ಪಾತ್ರ ಇಜುಂಡ ಮೀನಿ ಸಮ ಮೈಸೂರಿ ಬಸ್ ದಟ್ಟನೆ ಕೊಲ್ಲಿ ಗ್ಯಾರಂಟಿ ಅವೇ ಅಭ್ಯಾಸ ಆತು ನಿಕ್ ಆತ ರೇಟ್ ಕೊರ್ದು ಜೀನ್ಸ್ ಪ್ಯಾಂಟ್ ಕಂಪಿನಿ ಅವ್ರು ಕಣ್ಣಾಗ 1,000 ದೇರ್ತ ಬತ್ತುವಾರು ನೋಡಿ ಕರೆಕ್ಟ್ ಉಂಟಲ್ಲ ಡೌಟ್ ಇಲ್ಲ ಅಲ್ಲ ಮನುಷ್ಯ ತೊಂದರೆ ಇಲ್ಲ ಅಲ್ಲ ಓಕೆ ಗರ ಪುಣಿಯದ್ ಗೊತ್ತುಂಡ ಇಡೀ ಮೊಬೈಲ್ ಪೇತೈತೊಂದು ఇది ఆపల ఆత్ రేషత్ పాతర్ బల్లి బీపీ రేజ్ ఆపుండు ಸಮ ಓದು ಕನ್ನಡನು ಕನ್ನಡ ಸಂವತ್ಸರದ ಕುಂಭ ಮತ್ಸ ಹೋಯ್ತಾ ಕನ್ನಡ ಮಾತಾಡಿ ಮಾರ್ರೆ ನಿಮ್ಮ ಸಂಸ್ಕೃತ ನನಗೆ ಅರ್ಥ ಆಗುದಿಲ್ಲ ಬುಳುಂಗ್ ಬುಳುಂಗ್ ಕುಣ್ ಕುಣ್ ಅಂದು ಇಷ್ಟು ಹೇಳಕ್ ಇಷ್ಟಪಡ್ತೀನಿ. ಓಕೆ ಫ್ರೆಂಡ್, ಬಾಯ್. Pakara sarak kabat sabara karai sarak sapakara sarak kabat sabara